ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಮಾತೆರೆಗ್ಲ ಸೊಲ್ಮೆಲು. ಮೋನೆಡು ಮೂಡುನ ಒಂಜಿ ಮುಗುರು ತೆಲಿಕೆ, ಆಪುಂಡು ಪೊಸ ಸಂಬಂಧಗು ಪೊರ್ಲುದ ಕೊಲಿಕೆ, ಉರ್ಕರುಂಡು ಐಸಿರ ಮೇ ನಿಲಿಕೆ. ಬಂದುಲೆ ಈ ತೆಲಿಕೆ ತುಳುವೆರ್ನ ಕೊಡಿನಾಲಾಯ್ಡು ಏಪಲ ಉಪ್ಪೊಡು. ಅಂಚನೆ ಮೇ ನಿಲ್ಕೆ ಐಸಿರ ಉರ್ಕರುಡು ಪನ್ಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಶೆಟ್ರು ಎಡಮ ಕಾಲೋರ್ದು ದುಂಬು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮಡಿನಂಚಿತನ ಲೇಸ್ ಬಲೆ ತೆಲಿಪಾಲೆ. ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಇನಿಕನಗ ಎಡಮನೆ ಯಜ್ಞದ ಐಸುರುಡುಂಡು. ಈ ಎಡಮನೆ ಯಜ್ಞಗೆ ಮಾಮಲ್ಲ ಸಹಕಾರ ಕೊಡ್ತಿರು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್, ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸ್ ಎಲ್ ಎಡಮ. ಬಲದಿಂಜಾದರೆ Sun Premium Refined Sunflower Oil, Citadel Developer, ಸಂಜನೆ ಸಂತೋಷ್ ಟೋಸ್ಟರ್ ರೈಸ್. ಅಂಚನೆ ಐದು ಒಟ್ಟುಗು ರಡ್ಡು ಜಂತ ಮಾಮಲ್ಲ ಸಹಕಾರವನ್ನು ಖಂಡಿತವಾದ್ಲ ನಮ್ಮ ಮದಪ್ಪರೆ ಬಲ್ಲಿ. ಐಟು ವಿಶೇಷವಾದ ನಮ್ಮ ಮೋಕೆದ ಗುರುಮೆ ಸುರೇಶ್ ಶೆಟ್ರು ಬೇರೆ ಸಾರ ಮಲ್ಪುನ ಒಟ್ಟುಗು ಕಮೈಡು ಮಾಮಲ್ಲ ಪಾಲನೆ ನಮ್ಮ ತುಳು ಭಾಷೆ, ತುಳು ಬದುಕಿಗೆ ಬೋಡಾದು, ತುಳುತ ಸಂಸ್ಕೃತಿಗೆ ಬೋಡಾದು ಕೊರೊಂದು ಪುನಂಚಿತ್ತಿನ ಮಾಮಲ್ಲ ದಾನಿ. ರಾಜಕಾರಣ, ಸಾಂಸ್ಕೃತಿಕ, ಧಾರ್ಮಿಕ ಮಾತ ಕ್ಷೇತ್ರಡ್ಲ ಮಾಮಲ್ಲ ಸಾಧನೆ ಮಿನ್ಕೊಂದು ಪುನಂಚಿತ್ತಿನ ಒರಿ ಸಾಧಕೆ. ಅಂಚನೆ ದೂರದ ದುಬೈ ದೇಶಡು ಕುಲಿಯರಡಲ, ಆ ಕೊಲ್ಲಿ ರಾಷ್ಟ್ರಡ್ಲ ತುಳು ಕನ್ನಡ ಭಾಷೆದ ಬುಲೆಚಿಲಿಗೆ ಬೋಡಾದ ಬೋಡ್ತಿನಾದ ಪೊರ್ಮೊಂದು ಪುನ ಕೊಡೊಂಜಿ ಮಾಮಲ್ಲ ಸಾಧಕೆ, ಚಿತ್ರ ನಿರ್ಮಾಪಕರ್ಲ ಅಂದು ನಮ್ಮ ಹರೀಶ್ ಶೇರಿಗಾರ್ ಬೇಗೋಡೆ ಅರ್ನ ಇಂಗ್ಲಿಷ್ ಪನ್ಪಿನ ಸಿನಿಮಾ ನಮ್ಮ ತುಳು ಭಾಷೆಡ್ ಮೂರ್ದು ಬರಂಡು. ಅಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತಗೊಂಡು. ವಿಶೇಷವಾದ ಕಾಮತ್ ಟೀ, ತೌಸಂಡ್ ಲೈಟ್ಸ್, ಐತ ಒಟ್ಟುಗು ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದು ಇನಿತ ಈ ಲೇಸನ್ ಸುರು ಮಲ್ತೊಂದುಲ ಬಂದಲೆ. ಬಲಿ ತೆಲಿಪಾಲಿದೆ ಈ ಇಡೀ ಸುತ್ತುನು ತುಳುತ್ತ ಪುಗಾರ್ತದವರಿ ರಂಗ ನಟೆ, ನಿರ್ದೇಶಕೆ, ಗೀತ ರಚನೆಕಾರೆ, ಸಂಭಾಷಣೆಕಾರೆ ಆದಿತ್ತೊಂದು 1944 ಇಸ್ವಿರ್ದು ಮರಣಿ ಪಂಡ 2013ನೇ ಇಸ್ವಿ ಮುಟ್ಟ ತುಳು ರಂಗಭೂಮಿ, ತುಳು ಸಿನಿಮನ್ ಮಿಂಚಾಯಿನ ಅಂಚಿತ್ತಿನ ಹಿರಿಯ ರಂಗಕರ್ಮಿ ಆರ್ ಕೆ ಉಳ್ಳಾಲ್, ರಾಘವ್ ಕೆ ಉಳ್ಳಾಲ್ ಮೆರೆಗ್ ಅರ್ಪಣೆ ಮಲ್ತೊಂದುಲ ಬಂದಲೆ. ನಮ್ಮ ಉಳ್ಳಾಲದ ಭಂಗಿ ಕೊಟ್ಟೇಡು ಪುಟ್ಟಿನಾರು ಆರ್ ಕೆ ಉಳ್ಳಾಲ್. 1944ನೇ ಇಸ್ವಿಡು ಪುಟ್ಟಿನ ಆರು ಎಲ್ಲಿ ಪ್ರೈಡೆ ರಂಗಭೂಮಿದಂಚಿ ಆ ಒಯ್ಪುಗು ತಿಕ್ಕದು ರಂಗಭೂಮಿದ ಕೆಲಸಲೇನು ಮಲ್ಪರೆ ಮಲ್ತಿರು. ಬೇತೆ ಬೇತೆ ನಾಟಕಲೆಡು ಅಭಿನಯ ಮಲ್ತಿರು. ರಂಗಭೂಮಿದ ಮಾತ ಮರ್ಗಿಲ್ನ ತೂತಿನಾರು. ನಾಟಕ ರಚನೆ ಮಲ್ದೇರು, ಅಭಿನಯ ಮಲ್ದೇರು, ನಿರ್ದೇಶನ ಮಲ್ದೇರು, ಸಂಭಾಷಣೆ ಕೊಡ್ತೇರು, ನಿರ್ದೇಶನ ಮಲ್ದೇರು. ಐತ ಒಟ್ಟುಗು ಪೊರ್ಲುದ ಪದಲ್ನ ಬಂತೇರು. ಬೇತೆ ಬೇತೆ ನಾಟಕಲು ಅವು ಮಸ್ಕಿರಿ ಮಲ್ಪೊರ್ಚು ಉಪ್ಪರ್ಯಾವು, ಲಚ್ಚು ಮೈಂದೆ ಉಪ್ಪರ್ಯಾವು, ಇಂಚಿತ್ತಿನ ನಾಟಕಲೆನ್ನು ಬರೆತಿನಾರು, ಕೊರ್ತಿನಾರು. ಐತ ಒಟ್ಟುಗು ತುಳು ಸಿನಿಮಡ್ಲ ಅಭಿನಯ ಮಲ್ದಿನಾರು. ತುಳು ಅಂಚನೆ ಕನ್ನಡ ಸಿನಿಮಡ್ಲ ಅಭಿನಯ ಮಲ್ದಾರ. ಅರ್ನ ಬಗೆಟ ಪನೋಡೈನ ಕೊಡೊಂಜಿ ಸಂಗತಿ ದಾದ ಪಂಡ, ನಮ್ಮ ತುಳು ಸಿನಿಮಾ ರಂಗದ 25ನೇ ಸಿನಿಮಾ ಬಂಗಾರ್ ಪಟ್ಲೇರ್. ಬಂಗಾರ್ ಪಟ್ಲೇರ್ದು ಒಂಜಿ ಪೊರ್ಲುದ ಪದ ಉಂಡವು. ಇನಿಕ್ಲ ಮಾತಿನ ಕೊಡಿನಾಲ ಎಡುಪುನಂಚಿತ್ತಿನ ಪದ, ಪುಟ್ಟು ನವು ಸೈಪಿನವು ಬೇರ್ಮೆರೆ ಬರವು. ಈ ಪದನ ಕೊಡ್ತಿನಾರಲ್ಲ ನಮ್ಮ ಪೆರ್ಮೆದ ರಾಘವ್ ಕೆ ಉಳ್ಳಾಲ್. ಅರೆಗ್ ಬಹುಶಃ ಪುಟ್ಟನಗನೇ ನೆತ್ತೆರಡೆ ಈ ಸಾಂಸ್ಕೃತಿಕವಾಯಿನ ಬದುಕು ಒಲಿದು ಬೈದನೆಂದು ಪಂಡಲ ತಪ್ಪ ಒಂದೇ ಬಂಡ. ಅರ್ನ ಅಪ್ಪೆ, ಜನ್ಮ ಕೊಡ್ತಿನ ಅಪ್ಪೆಲ ಪಾರಿ ಬೀರ ಸಂಧಿ ಪಾಡ್ದನ ಕತೆಕ್ಲೇನ್ ಪುರ ಪನೊಂದಿತ್ತಿನಾರು. ಆ ನೆತ್ತೆರದ ಗುಣ ದುಂಬು ಕೊನೋದು ಆ ಇಡೀ ಬದುಕಡು ತುಳು ರಂಗಭೂಮಿ, ತುಳು ಸಿನಿಮಾನ ಮೆಂಚವರ ಪ್ರಯತ್ನ ಮಲ್ತಿನಾರು. ಸಿನಿಮಾ ರಂಗದ ತೆಲಿಕೆದ ಬೊಳ್ಳಿಡ್ಲ ಆರ್ ಅಭಿನಯ ಮಲ್ದೇರು. ಅಂಚನೆ ಒಂಜಿ ಪದಲ್ನ ಕೊಡ್ತೀರು. ಅಂಚಿತ್ತಿನ ಆರ್ ಕೆ ಉಳ್ಳಾಲ್ರಿಗೆ ಇನ್ನಿತ್ತ ಈ ಇಡೀ ಸುತ್ತುನು ಅರ್ಪಣೆ ಮಲ್ತೊಂದಲ. ವಿಶೇಷವಾದ ಇನಿ ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತಿರು ಕೂಟದ ಗುರುಕಾರ್ಲ ನೆಂಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ರು. ಅಂಚನೆ ಬಿನ್ನಾದಿಗಿಡು ತೀರ್ಪುಗಾರ ಕುಲ್ದೇರು ನಮ್ಮ ಮಾಮಲ್ಲ ಸಾಕಾರ ಕೊರೊಂದು ನಂಚಿತ್ತಿನ ಹಿರಿಯ ರಾಜಕಾರಣಿ, ಐದ್ಲ ವಿಶೇಷವಾದ ಬಂಗಾರು ಮನಸ್ಸದ ಜನ ಗುರ್ಮೆ ಸುರೇಶ್ ಶೆಟ್ಟಿ. ಕೆಲ ಮಾತಿನ ಪರವದು, ನಮ್ಮ ಟಿವಿದ ಇಡೀ ಕೂಟದ ಪರವದು, ಮೋಕೆದ ಉಡಲ್ಡ್ ಈ ಕೂಟಗು ಎದುಕೊನೊಂದು ಇತ್ತೆ ಕಲಕ್ ಬರ್ರೆಲ್ಲರು ಬೇತೆ ಬೇತೆ ಕೂಟದ ಕಲಾವಿದರ ಕುಲು ಅಕಲ ಕಲಾ ಚಾತುರ್ಪು ಎಂಚಂಡು, ಏರು ಬರ್ಪಿರಿ, ಏಪ ಬರ್ಪಿರಿ, ಈ ಮಾತ ಸಂಗತಿನ ಬಂಡ್ರೆ ಬರ್ರೆವಲ್ಲೇರು. ತುಳು ರಂಗಭೂಮಿದ ಪೊಸತೊಂಜಿ ಮರ್ಗಿಲ್ ತೋಜನಂಚಿತ್ತಿನ ಬಲೆ ತೆಲಿಪಲೆದ ಪುಗಾರ್ತದ ಒಂಜಿ ಕೂಟ ಪ್ರಶಂಸಾ ಕಾಪು. ಇತ್ತೆ ನಮ್ಮನ ತೆಲಿಪಾರೆ ಬರೊಂದು ಪುನಂಚಿತ್ತಿನ ದುಮ್ಮುದ ತಂಡ. ಅವು ಜೋಕ್ಸ್ನು ಈತೆ ಮುಲ್ ಪನೋಡೆ ಒಂದೊಂದು ವೇದಿಕೆ ಪನೋಡೆ ಅವನಿತ್ತೆ ತೆಲ್ತು ತೆಲ್ತು ಪೂರ ಅಡ್ಡ ಊರು ಇರುತ್ತೆ. ಈನ ನಿಗಲ ಸಮಸ್ಯೆ ದಾದ ಮಾರ ದಾದ they ಗಡಿ ಗಡಿ ಬಾರ್ ಬಾರ್ ಸೈಪರ್. ಏನಾರ್ದ ಆಬುಜಿ ಅಕಡೆ ಒಂಜಿ ಗಂಟೆ ತುಂಬ ಅಂತಲ್ಲ ಆ ಜೋಕ್ಸ್. ಇತ್ತೆ ಮೆರ್ನೆ ಇದ್ರು ಒಂಜಿ ಬಂದು ಬಿಡ್ಕ ಜೋಕ್ಸ್ ಪೂರಾ ಒಂದೇ ತೆಲ್ಪರ ಬಲ್ಲಿ. ಒಂಜಿ ಕಂಡೀಷನ್, ಏರ್ಲ ತೆಲ್ಪರಲ್ಲಿ ಬಾಯಿ ಬಿಟ್ರೆ ಬಲ್ಲಿ. ಜೋಕ್ಸ್ ಪೂರ ಆಯಿ ಬೊಕ್ಕನೆ ತೆಲ್ಪೋಡು. ವಿಜಯಣ್ಣ ವಿಜಯಣ್ಣ ಬಾಯಿ ಬಿಟ್ರೆ ಬಲ್ಲಿ, ಸುರೇಶಣ್ಣ ತೆಲ್ಪರ ಬಲ್ಲಿ, ಬಾರಿ ಇಂಚಕುಲ್ಲೋಡು ಇಂಚಕುಲ್ಲೋಡು ಭಯಂಕರ ಜೋಕ್ಸ್. ಸುರ್ಮಲ್ ಸುರ್ಮಲ್ ತುಲೆ ಪನ್ಪೇನ್. ಆ, ಆ. ಇರೆ ತೆಲ್ತು ತೆಲ್ತು ಸಾಕಾಪುಂಡು ಮಾತ್ರ. ಆ ವೀರ್ ಪನ್ಲೆ ಬೊಕ್ಕ ತೆಲ್ಪುನತ ಪನ್ಲೆ. ದಾದ ಗೊತ್ತುಂಡೆ, ಒರ ಮಾತ ಪಿಜಿನಲ್ಲಿ ಒರ ಐಡಿಯಾ ಮಲ್ತ ಪಿಕ್ನಿಕ್ ಪೋಯಿ ಪಂದ್. ಒಯ್ಕುಲು ಪೂರ ಪಿಜಿನ್ ಸೇರ್ದು ಪಿಕ್ನಿಕ್ ಪೋಯಿ ಪಂದ್. ಅತ್ತ ನಿಗುಲು ಆನೆ ಪಿಜಿನ್ ಪೂರೈನ ತಿಂಗೊಲ್ ಸಂಬಳ ದಿಯೊಂದಾರ ಮಾರೆ, ನಿಗಲ ಪೂರ ಇಟ್ಲ ಆನೆ ಪಿಜಿನೇನ? ಆಯ್ತು ಆಯ್ತೆ, ಪಂಚು ಪೂರ್ಣ. ಮಜಾ ಮಸ್ತ್ ಉಪ್ಪುಂಡು ಐಟ್. ಆಯ್ತು ಆಯ್ತು ಆಯ್ತು, ಸುರ್ಮ ತೆಲ್ಪರ ಬಲ್ಲಿ, ಸೀರಿಯಸ್ ಪೂರ ಕೇಂದ್ರ ಬೇಕು ತೆಲ್ಪೋಡು. ಕೇನ್ಲೆ ಕೇನ್ಲೆ. ಆಯ್ತು ಬೊಕ್ಕ. ಸುರೇಶಣ್ಣ ಸುರೇಶಣ್ಣ ತೆಲ್ಪೋಡು ತೆಲ್ಪೋಡ್ಚಿ, ಪಕ್ಕ ಪಕ್ಕ ತೆಲ್ಪೋಡು. ಆ, ಆ. ಪೂರ ಪಿಕ್ನಿಕ್ ಪೋಪ ಐಲ್ಯಾಂಡ್ ಪಂದ್ ಪೋಟುಡು ಪೋಂದು ಉಪ್ಪುಂಡು ಪೋನಗುಂಡತೆ ತೆಲಿಪೊಡ್ಚಿ ಪಂದ್. ಯಾನ್ ತೆಲ್ತಿಜಿ ಮಾರ, ನಿಗಲು ಮರಲ ನಿಗಲಿಗೆ ಮೂಕುಸುನ್ ತರ್ತು ಆಡೋತೆ. ಎಂಕೆ ತೆಲಿಕೆ ಕಂಟ್ರೋಲ್ ಆವೊಂದಿಜ್ಜಿ. ತುಲೆ ಪೋಂದುಪ್ಪುಂಡು ಪೋಂದುಪ್ಪುಂಡು, ಜೋರು ಗಾಳಿ ಬರ್ಪುಂಡಿ, ಗಾಳಿ ಪತ್ತದುಂಡತೆ, ಬೋಟ್ ಕಪ್ಪೆ ಬರುಂಡು. ಕಪ್ಪೆ ಊರ್ನು, ಬೋಟ್ ಬೋಟ್ ಕಪ್ಪೆ ಊರ್ನು. ಏರ್ಲ ಬೋಟ್ ಕಬ್ಬೆ ಬುರ್ನಾಗ ತೆಲ್ಪೆರವೆ ಮರಲ. ಬೊಕ್ಕ ಬೊಕ್ಕ ನನ್ಲ ಇಂಟ್ರೆಸ್ಟಿಂಗ್ ಉಂಡು. ದಾದ ಗೊತ್ತೇನೆ, ಕಪ್ಪೆ ಬೂರುಂಡತೆ, ಪೂರ ಪಿಚಿನಲ್ಲಿ ಮುರ್ಕುಂಡು. ಐಟ್ ಮುರುಕಿನ ಐಟ್ ಒಂಜಿ ಪಿಚಿನ ಉಂಡತೆ, ಇಂಚ ಕೈ ತೆರ್ತದ ಉಂಟು. ದಾಯ ಪನ್ಲೆಗೆ ಆನ್ಸರ್ ಗೊತ್ತುಂಡು, ಖಂಡಿತ ತೆಲ್ಪೇರಾರು. ಅಲ್ಲ ಆಯ್ ಬಾಯ್ ಬಿಡಿ, ತೆಲ್ಪೋಡ್ಚಿ. ಏನು ಮಾರ, ಶ್ವಾಸಕ್ಕೆ ಪರ್ಲಿಜ್ಜ ಮಾರ ಯಾನೆ. ತೆಲ್ಪೋಡ್ಚಿ ಇತ್ತೆ ಗಮ್ಮತ್. ಸುರೇಶಣ್ಣ ಈ ಈ ರೀತಿ ಕಂತ ಮಕ್ಕದ ತೆಲ್ತೊಂದು ತೆಲ್ಪೋಡ್ಚಿ, ಬೊಕ್ಕ ಬೊಕ್ಕನೆ ತೆಲ್ಪೋಡಿ. ಅವು ಪಿಜಿನ್ ಕೈ ತೆರ್ತನದ ದೇಗಂದ ಪನ್ ಮುಡಿ ಅಂತ ತೆಲ್ಪೆ. ಇತ್ತೆ ಅವುಪುನ್ ಪಂಚ್. ದಾಯಕ್ ಪಂಡ ಉಂಡತೆ, ಆ ಪಿಜಿಂದ ಕೈಟ್ ಉಂಡತೆ, ವಾಚ್ ಇಪ್ಪುಂಡು. ಅವು ಚಂಡಿ ಅವರ ಬಲ್ಲಿ ಬಂದು ಕೈ ನಿಂಚ ಬಂದು. ಅಯ್ಯೋ ತುಲ, ಆರು ಆರು ಖರ್ಚಿಪು ಖರ್ಚು ಕಣ್ಣು ಕಣ್ಣು ನೀರು ವಚ್ಚ ಒಂದು. ಅರೆ ಅದು ಖುಷಿ ಆತು. ಉಂದೇ ಬೀನಿಂಡತ ಉಂದೇ ಕಪಿಲ್ನ ಶೋಟಾಂಡ ಸಿದ್ದು ಪೂರೈತೆ ಚಾರ್ ಹಿಡ್ದು ಸಿದ್ದು ಪೂರ್ತಿ ತೆಲ್ತೀವಿ. ಅದು ನಿಗು ಆತ್ಮಲ್ಲ ಪಂಚಿತ್ತಂದ ಪನ್ಲೆ ಮಾರ, ಯಾನ್ಲ ತೆಲ್ಪೆ, ನಿಗುಲೇ ತೆಲ್ಪುಂದೇಗ ಮಾರ. ತೆಲ್ಪೋಡ್ಚಿ ಗೊತ್ತುತ್ತುಂಡ ಮಾತ್ರ ಬನ್ನ ಇದು ತೆಲ್ಪೋಡ್ಚಿ ಬಾಯ್ ಬಿಡು. ಯಾನ್ ಶ್ವಾಸ ದೆಪ್ಪುನ್ ಮಾರ, ತೆಲ್ಪುನತ್ತ ಪಂಚ್ ಪನ್. ನೆತ್ತ ಆನ್ಸರ್ ತುಲ ಬೂರ್ ಬೂರ್ ತೆಲ್ಪು. ಸುರೇಶಣ್ಣ ಇರೋದೆಲ್ಲ ಗೊತ್ತಾಡ ಕೈ ತೆರ್ತಿಂದ ಹೇಗಿಂದು? ಆ ಎಂಕ್ ತೆಲ್ಪ್ನೆಟ್ ಅಂದಾಜ್ ಅವನು ಜನ. ಈರ್ ತೆಲ್ಪರ ಬಲ್ಲಿ ನನ್ನ ಮಲ್ಲ ಪಂಚುಂಡು. ಈರ್ ತೆಲ್ಪ ಇತ್ತೆ ತೆಲ್ಪೋಡ್ಚಿ, ದಮ್ ಕೊಟ್ಲಿ, ಖರ್ಚಿ ಪದನ್ ಖರ್ಚಿ ಪದನ್ ಪನ್ ಪನ್ ಪನ್. ದಾಯಕ್ ಪಂಡ, ಆ ಪಿಂಜಿಂದ ಕೈಟ್ ಉಂಡತೆ, ವಾಚ್ ಇಪ್ಪುಂಡು. ಹಾ, ಅವು ಚಂಡಿ ಅವರ ಬಲ್ಲಿ ಬಂದು ಕೈ ತೆರ್ಪುಂಡು. ಅಯ್ಯೋ ದೇವರೇ, ಉಂದೆ ಪಿನಿ ಕಪಿಲ್ನ ಶೋ ಆಪುಂಡ ಸಿದ್ದು ಲೈತ್ ಲೈತ್ ತಿರ್ತು ಬೂರ್ದು ಬೂರದ ಅಡ್ಡ ಬೂರ್ದು ಎಲ್ದುವೆ. ಅಯ್ಯೋ ದೇವ, ಅಗಲ್ದಿಲ್ಲ ಜಡ್ಜಸ್ ನಗಲು ಬೂರ್ ಬೂರ್ದು. ಈ ತೆಲ್ಪು ಜನ. ಇತ್ತೆ ಕೊರೋನಾ ತ ಅಂದ್. ಬಾಯಿ ಓಪನ್ ಮಲ್ತಂಡ ಕ್ರಿಮಿ ಕೀಟ ಉಲಾಯ್ ಪೋಪುಂಡು. ಇಲ್ಲ ಪೋದು ಸ್ಯಾನಿಟೈಸರ್ ಮಾಸ್ಕ್ ಪಾಡ್ದು ತೆಲ್ಪೆ. ಆಯಗ ಆರೆಗ ಅಂದಾಜಾಜಿ ಕುಡಿಂಜಿ 30 ಸೆಕೆಂಡ್ ಜೋಕ್ಸ್ ಉಂಡು, ಅವೇನ್ ಬೋಟ ಬಾನು 30 ಸೆಕೆಂಡ್. 30 ಸೆಕೆಂಡ್ ಕುಡಿಂಜ್ ಬಂದ್ ಬರ. ಎಂಕಿ ಕುಡಂಜ್ ಬರ್ಚಿ, ಎಂಕಿ ಎಕ್ಕಡ್ದೇನೆ ಇತ್ತೆ ತೆಲಿಕೆ ಬರ್ತೀನಿ ದೇವರಗ. ಆ ಜೋಕ್ಸ್ ನಾನೇ ಬರೋದಿಲ್ಲ. ಪಿಜಿನ್ ಪೂರ ಒಟ್ಟಾದ ಮಲ್ಲ ಬೋಟುಡು ಟೂರುಗು ಪೋಪಿನ ಐಲ್ಯಾಂಡ್. ఒక ಬೋಟ್ ಮುರುಕುನು, ಮಲ್ಲ ಕಾಮಿಡಿ ಬನ್ನ ಒಂದು ಬೋಟ್ ಮುರುಕುನು, ಮುರುಕರಜ್ಜಿ ಪೂರ ಪಿಜಿನಲ್ಲಿ ಕೂಡ ಮುರುಕು. ಈ ಪಂಚ್ ಮಾತ್ರ ಎರೆಗ್ಲ ಹಾಕರೆ ಚಾನ್ಸ್. ఒక ಐಟ್ಲ ಗಮ್ಮತ್ ಬಂದಾಗ ಒಂಜಿ ಪಿಜಿನ್ ಈ ತೆಲ್ಲೆ ಪಿಜಿನ್ ಐತ, ಈ ತೆಲ್ಲೆ ಪಿಜಿನ್ ಈ ತೆಲ್ಲೆ ಕೈ ಐಟು ವಾಚ್. ಅಯ್ಯೋ ದೇವ, ನೆಕ್ಲೇನ್ ದರ್ತ್ ಕೇರ್ಪುನಗುಲು ಏರ್ಲೆ ಜೇತ ಮಾರೆ. ಗಡಿ ಗಡಿ ಲಾರಿ ಅಂಚಿಂಚಿ ಪೋಂದು ಅಡಿಗೆ ಇದು ಲಿಂಬೆ ಪುಲಿ ತಕ್ಕ ಚಟ್ನಿ ಮಲ್ತು ಬಾಡ್ದಲ್ಲ ಇಕ್ಲೇನ್. ಹೆಂಗ್ ನನ್ನ ಜೋಗ ಬರ್ಸಿ ಹೆಂಗ್ ತೆಲ್ತಾರೆ. ಐಕೆ ಎಂಕ್ ಎಕ್ಕಡ್ ತೋಜುಂಡು, ಎಕ್ಕಡ್ ನಿಕ್ ಸೌಂಡ್ ಒಲ್ಲಕ್ಕೆ ಏನ್ ಜಾನ್ ಎಕ್ಕಡ್ ತೆಲ್ತು ಜೈ. ಅನ್ನ ಒಂಚೂರು ಸೌಂಡ್ ಸಮಸ್ಯೆ ಇತ್ತು ಎಂಕ್, ಬೊಕ್ಕ ಸೌಂಡ್ ಕೇಂದ್ರ ಜಂಗಿದು ತಡ್ಕೊಂಡ್ರೆ ಕಾವೆ ಬೊಕತ್ತೆ. ಈ ಸೌಂಡ್ ಸಮಸ್ಯೆ ಅಂದ ಬಂಡತ, ಈ ಸೌಂಡ್ ದಾಯ ಒಂಜಿ ರಾಜಕೀಯ ಪ್ರವೇಶ ಮಲ್ತಂಡ ಎಂಚ ಒಂದು ಐತ ವಿಷಯ ಕಾಮಿಡಿ ಮಲ್ತದ ನಮ್ಮ ತೆಲ್ಪವರ ಬರಂದುಲ್ಲೇರು ಮಂದಾರ ಕಲಾವಿದರು. ಸೌಂಡ್ ಸೌಂಡ್ ಮೇನ್ ನಮಕ್, ಸೌಂಡ್ ಮೇನ್ ಹೋಯ್ತಲ್ಲ ಇಜ್ಜಿನ ಎಂಕಲ ರೀಚ್ ಆಪ್ನೇಜಿ. ಎಂಕಲ ಇಂಚ ಡ್ಯಾನ್ಸ್ ಪೂರ ಡಿಜೆ ಪೂರ ಎಂಚಪುಂಡು ಸೌಂಡ್ ದಾರಡಪ್ಪುಂಡು, ಎಲೆಕ್ಟ್ರಿಷಿಯನ್ ಸೌಂಡ್ ದಾರಡಪ್ಪು ನಾವು. ಎಂತು ಅಲ್ಲ ಜೋಕ್ಸ್ ಕೇಂದ್ರ ಮರಲೆಲ್ಲ. ನಿಕ್ಕಲ ಮೋಸ್ಟ್ಲಿ ದಾದನ ಮಲ್ಪರಪ್ಪೋಡು ಈ ಸೌಂಡ್ ದೈಟ್ ದಾದ ಕೊರಿಯೋಗ್ರಾಫಿ ಉಂಡು ಮಾರ ಭಯಂಕರ ಕೊರಿಯೋಗ್ರಾಫ್ ಉಂಡು ಮಾರ. ಆಗ ಏರ್ ಬಂತಿನ್ ಮಾರ ನಡ್ತೊಂಬೋಪಿನೆಲ್ಲ ಕೊರಿಯೋಗ್ರಾಫಿ ಬರ್ಪುನುಂದು ಅದು ಇಂಚಿನ ಮರಲೆಡ ಪಾತಿರ್ದಲ್ಲ ಪ್ರಯೋಜನ ಇಜ್ಜಿ ಆಂಡ ಇತ್ತೆ ನಮ್ಮನ್ನು ತೆಲ್ಪವರ ಬರಂದುಲ್ಲೇರು ಮಂದಾರ ಕಲಾವಿದೇರು. ಕರೆಂಟ್ ಹಾಕಂಡೆ. ಎಬೆ ನಂಗೆ ಅಪ್ಪ ಕರೆಂಟ್ ಹಾಕ್ಯಾರೆ ಅವು ವಯರ್ದ ಕೊಡಿಟ್ ಒಂಚೂರು ಕರೆಂಟ್ ಇತ್ತು. I ನಾನು ಪುಂಟುದು ದಕಿನಿ. ಅಂಚ. ಕಿರ್ತಪ್ಪ ಬಕ. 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 ಈರ್ ಬನ್ಲೆ. ತೊಂದರೆ ಜೀರ್ ಬನ್ಲಿ. ಮಲ್ಲ ತೀರ್ ಬನ್ಲೆ. ಈರ್ ಬನ್ಲಿ. ಆ ತೀರ್ ಬನ್ಲೆ. ಛೇ ಒಂದು ಆಟಿಯಪ್ಪ. ಆಟಿ. ಆಟಿಯಪ್ಪ ಒಂದು ಇರ್ನ ಪುದರ್ದದಿ. ಎಣ್ಣ ಬುದರೆ. ಅನಂದ್. ಎಣ್ಣ ಬುದರು ಐಶ್ವರ್ಯ. ಐಶ್ವರ್ಯ. ಸೂಪರ್ ಉದರಿ. ಒಂದು ಒಂದು ಈರ್ನ ಬುದರ್. ಎಲ್ಲ ಎಂಚಿನೆ. ಅಭಿಷೇಕ್. ಅಭಿಷೇಕ್ ಬೊಕ ಅಲ್ಪ ಪೂರ ಪುಷ್ಪರಾಜ್ ಬೊಲ್ಲಾರಂದು ಬನ್ನೊಂದುಲ್ಲೇರು. ಆ ಅತ್ ಅಭಿಷೇಕ್ ಪಂಡ ಯಾನ ಪಿದೈ ಮಾತ್ರ ಪುಷ್ಪರಾಜ್ ಬೊಳ್ಳಾರು. ಮೂಡು ಅಭಿಷೇಕ್. ಹಾ, ಹಾ. ಅಂಚೇರು ಉತ್ತರ ಪ್ರದೇಶ ಬೋಲೆ. ಉತ್ತರ ಪ್ರದೇಶ ಯಾನು ಅಭಿಷೇಕ್ ಶರ್ಮಿ. ಅಂತೆ. ಕೇರಳಡ್ ಬೋಂಡ ಅಭಿಷೇಕ್ ನಾಯರ್. ಅಂತೆ. ಬೊಂಬೈ ಬೋಂಡ ಅಭಿಷೇಕ್ ಬಚ್ಚನ್. ಅಂಚ ಅಭಿಷೇಕ್. ಅದೇ. ಅಂಚ. ಅಂದ ಅಭಿಷೇಕರೇ. ಪಲ್ಲೆ. ಎಂಕಿರಡಂಜಿ ಪನಡು ಪನಡು ನಾನು ಸುಮಾರು ದಿನ ದಿಂಚೆ ಎಣ್ಣು ನೀ. ಅತಿ. ಎಂಕ ಎಂಚ ಪನ್ಪುನಿಂದೆ ಆಪುಜಿ. ಉನ್ನಂಡತೆ ಎಂಕುನತೆ ತೋರದಕಲ್ ಬಣ್ಣ ಮಸ್ತ್ ಇಷ್ಟ. ತೋರದಕ್ಕಲು ಬಂಡ ಮಸ್ತ್ ಇಷ್ಟ. ಅತ. ಯಾನು ಮಸ್ತ್ ತೋರತ್ತೆ. ಅಂದೆ. ಯಪ್ಪ ಒಂಜಿ ವಾರಗ ದುಂಬೆ ನಾನು ತೂತೊಡಿ. ಯಾನು ಏತು ತೋರೈ. ಇಂದೆ ಈತು ತೋರಾದ ಕೈಟ್ ಬುರ ಈತು ಕಡ್ಸು ಬತ್ತ ತಿಗಲೆಡು ಬುರ ಈತು ಕಡ್ಸು ಬತ್ತಂದೆ ಯಾನು ಇಂಚೆತ್ತೆ. ದೆ ಇತ್ತೆ ಕಡ್ಸೋಂಡು. ಕಡ್ಸು ಅವು ಮುರಣಿ ಮೂಜಿ ದಿನತ್ತ ಜುಲಾಬ್ ಬತ್ತನತೆ. ಹಾ, ಹಾ. ಐಟ್ ಕಡ್ಸು ಪೋಯಿನಿ. ಓ ರಾಮ ಪೋನಾಗ ಉಂತಾರ ಇಜೆ. ಓಡೆ ಉಂತಾವ್ನಿ ಎನ್ನ ಅಮ್ಮೇರು ಬೋಣಗನೇ ಉಂತಾರ ಆತಿ ಜೀವನ ಕಡ್ಸು ಬೋಣ ಉಂತಾರ ಉಂಡ. ಅತ್ತೆ. ಆಯ್ತಾತಿಗೆ ಗೊತ್ತಲು. ಛೆ. ಅಂಚ ಎಂಕಲ ತೋರದಕ್ಕಲು ಬಣ್ಣ ಮಸ್ತ್ ಇಷ್ಟೇ. ಅಂದೆ ನನ್ನೆಲ್ಲ ತೋರಾವಡೆ. ನನ್ನ ತೋರ ಹಚ್ಚಿ ಯಾವ ಈತು ತೋರ ಅಂಚ. ಒಂದಂಡತೆ ಕುಡಲ ಇಂಕೊಂಜಿ ಸಂಗತಿ ಇರಡ ಪನೋಡು ಪನೋಡು ನುಂಡು. ಪನ್ಲಿ. ಎಂಚ ಅನ್ಪಿನಿ. ಪ್ಲೀಸ್ ಪನ್ಲಿ ಪನ್ಲಿ ತೊಂದರೆ. ಇಂಕ್ ನಾಚಿಕೆ ಆಪುಂಡು. ಪ್ಲೀಸ್ ಪನ್ಲಿ. ಈರ್ ತಪ್ಪೆನ್ನರಲ್ಲಿ. ಇಜ್ಜಿ. ಒಂದಂಡತೆ ಈರ್ ಸೋಕುಲ್ಲಾರಿಯೇ. ಯಾರ್ಯಾವ್. ಏ ಇಂದೆ ಈರ್ ಈರ್ ಈರ್. ಓ ರಾಮ. ಬೊಕ್ಕ. ಪಲ್ಲೆ ಪಲ್ಲೆ. ಪಲ್ಲೆ ಪಲ್ಲೆ ದಾಳ ಕೇಳಲೆ. ಈರ್ನ ಊರೋಲಿ. ಎನ್ನ ಊರು ಕಕ್ಕೆ ಬದಾವು. ಓ ಕಕ್ಕೆ ಬದಾವುದಾ? ಇರ್ನ ಊರು. ಎನ್ನ ಊರು ಕೊರಂಗು ನಗರ. ಏ ಮಿಡ್ ಮ್ಯಾಚಿಂಗ್ ಅತ್ತೆ ಕಕ್ಕೆಲ ಕೊರಂಗುಲ. ಹಂದತಿ ಕಕ್ಕೆ ಬುಲ್ದು ಕೊರಂಗು ಬುಲ್ ಕಪ್ಪು ಅತ್ತು ಬ್ಲ್ಯಾಕ್ ಅಂಡ್ ವೈಟ್ ಅದೇ. ಅವೇ ಅವೇ. ಇಂದು ನಿಖಲ್ನ ಊರು ಮಸ್ತ್ ಅಲ್ಲಿ ಅತಿ. ಅಂದಂದ. ನಿಖಲ್ನ ಊರು ನಿಕ್ಲೆ ಮಸ್ತ್ ಜಾಗೆ ಬರುಂಡಿ. ಉಂಡು ಎಂಗ್ಲೆ ಖಂಡ ತೋಟ ಪೂರ ಸುಮಾರು ಉಂಡು. ಮಸ್ತ್ ಜಾಗೆ ಉಂಡ. ಅಂದಂದು. ಓ ನೀನು ಮದ್ಮೆ ಆತು ನನ್ನ ಜಾಗೆ ಬರು ಎನ್ನ ಬುದಾಡ ಬರೆ ಪದಲಿಸ್ತದೆ ಅಂಚ ಕಂಡ ಬರುಂಡಿ. ಕಂಡ ಉಂಡು ಪಡೀಲ್ ಬೂರ್ನ ಕಂಡ ಉಂಡು. ನಾವಿಂಡಿ ಪಾಟೀಲ್ ಬೂರ್ನ ಕಂಡ. ಅವು ಅತ್ತಿಯೇ ಒಂದು ಇಂಕು ಕೃಷಿ ಮಲ್ಪುಜ ಖಾಲಿ ಬಿಡ್ತಾ. ಓ ಪಡಿರೂರ್ನ ಕಂಡ. ನಂದು. ಅಂಚ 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 ಅಂಚ. ಎಡ್ಡೆ ಎಡ್ಡೆ ವಿಷಯ. ತೋಟ ತೋಟ ಪುರಂಡು. ತೋಟಲುಂಡಿ? ಆ ತೋಟ ಉಂಡು. ಒಯ್ತ ತೋಟೆ? ಬಟಾಟೆದ ತೋಟ. ಬಟಾಟೆಗೆ ತೋಟನ? ಯಾನು ಕಂಗದ ತೋಟ ತಾರದ ತೋಟ ಬುರುಗೆ ಅಂದೆ ಬಟಾಟೆಗೆ ತೋಟ ಅತಿ. ಅಂದು ತೋಟ. ಅತಿ. ನಿಕಲ್ನ ಊರು ಪಕ್ಕ ಬಟಾಟೆ ಬುರ ಕಂಡವಟೆ ಆಪುಣ ಅತಿ. ಬಟಾಟೆ ಕಂಡವಟೆ ಆಪುಂಡು. ಬಟಾಟೆ ಬಂದು ಇಷ್ಟ ಎಂಕ್ಲೆ. ಅದೇ ಈ ಬಟಾಟೆ ಆಪುಂಡ ನಿಕಲಿಗೆ ಬಟಾಟೆ ಬೇತೆ ಬೇತೆ ಐಟಮ್ ಮಲ್ಪುಲತಿ. ಸುಮಾರು ಐಟಮ್ ಮಲ್ಪೆರ ಆಪುಂಡು. ಏ ಬಟಾಟೆ ಇಂಚಿನ ಬುರ ಮಲ್ಪೆರ ಆಪುಂಡಿ? ಬಟಾಟೆ ಉಪ್ಪಾಡ ಮಲ್ಪೆರ ಆಪುಂಡು. ಬಟಾಟೆದ ಉಪ್ಪಾಡ? ಬಟಾಟೆಡು ಆ ನಮ್ನೆ ಮಾರ ಉಪ್ಪಾಡು ಮಲ್ಪುಂಡು. ಏಬೇ ಇರ್ದಾದನ್ ಪರ್ ಬಟಾಟೆದ ಚಟ್ನಿ ಡೊಂಜಿ ಗಂಜಿ ಉಣೋಡು ಎತ್ತು ಶೋಕ ಚಟ್ನಿ ಚಟ್ನಿ ಬಟಾಟೆದು ಬಟಾಟೆಡು ಇರ್ದಾದನ್ ಪರ್ ಬಟಾಟೆದ ಪಾಯಸ ಎತ್ತು ಶೋಕ ಆಪುಂಡು ಗೊತ್ತುನ ತಿನಿಯರೆ ಖುಷಿ. ಬಟಾಟೆದ ಪಾಯಸನ? ಬಟಾಟೆಡು ಆ ನಮ್ನೆ ಪಾಯಸ ಮಲ್ಪರ್ ಮಾರೆ. ಮಲ್ಪ ನಿಖಿಲ್ ಮಲ್ಪ. ಅಪ್ಪ ನಿಕ್ಕುಲು ಈ ಮೀನು ಮಾಸದಲ್ಲ ತಿನ್ಪು ಜರ ತಿನ್ಪ ತಿನ್ಪ ಮೀನು ಕೋರಿ ಪೂರ ತಿನ್ಪ. ತಿನ್ಪರ? ತಿನ್ಪ. ಬಾ ಮೀನು ಕೊಂಜಿ ಬಟಾಟೆ ಬಾಡ್ಜೆ. ದೋ ಬಟಾಟೆ ಬಾರ್ದನ್ ಭೂತಾಯಿ ಪುಲಿ ಮುಂಚಿ ಮಲ್ಪಡು ಎತ್ತು ವಂತಿದೆ. ತಿಕ್ಕಿನೇಕ ಪೂರ ಬಟಾಟೆ ವಾಡೊಂದು ಸೈಪರ ಗ್ಯಾಸ್ ತಿಂಜಿದ್ದು ಇಂಚಿನೆ ಬೊಕ್ಕ ಇಂಜಿನ ಉತ್ತಿನೇಕ ಪೂರ ಬಟಾಟೆ ವಾಡೊಂದು. ಅವೆಂಗ್ಲಿಗೆ ಬಟಾಟೆ ಇಷ್ಟ ಮಾರಿ ನೆರ್ಪಿಂದ. ಆಂಡ್ ಬೊಕ್ಕ ಇಂಚಿನ ಸೈಪು ನಾನು. ಒಂದು ಒಂದು ಇನ್ನೊಂದು ಸರಿ ಮಲ್ತುಕೊರ್ಲಿ. ಓ ಒಂದು ಇಂದೆತ್ತ ಒಂದು ಬ್ಲೇಡ್. ಬ್ಲೇಡ್ ಬೋತುನ? ಆ ಒಂದು ಸರಿ ಮಲ್ತುಕೊರ್ಲಿ. ಆವ ಓ ಇನಿಯಾ ಬುಜಿ ಇದನ್ನ ಇನಿ ಬೋಟು ಇನಿ ರಿಪೇರಿ ಮಲ್ಪರ ಬುಜಿ. ಹೌದೇ? ಎನ್ನ ದನಿ ಉಳ್ಳಿರತ್ತ ಹರ್ ಓಟು ಕುಂತದಿನ ಗೊತ್ತುನತ್ತ. ನಂದು ಹರ್ನ ಚಿನ್ನೆ ಬಲ್ಲು. ಆ ಬಲ್ ಬಲ್ ಬಲ್ಲು ಚಿನ್ನೆ ಓಟು ಕುಂತಿದ್ದೀರಿ. ಆರು ಇನಿ ಓಟು ಕೌಂಟಿಂಗ್ ಅಂದಿಗೆ ಪಣೊಂದಿತ್ತಾರೆ ಅಂಗಡಿ. ಆರು ಗ್ಯಾರಂಟಿ ವಿನ್. ಆ ಜನ ವಿನ್ನಾಣಂದ ಬೊಕ್ಕ ನಮ್ಮ ರೈಸ್ಯ ಅವ ಯಾನಂದೇನು ಎಲ್ಲ ರಿಪೇರಿ ಮಲ್ತು ಕೊರ್ಪೆ. ಎಲ್ಲ ಮಲ್ತು ಕೊರ್ಪೆ. ಎಲ್ಲ ಮಲ್ತು ಕೊರ್ಪೆ. ಆವ ಸರಿ ಏನ್ ಬಾಯ್ ಬಾಯ್ ತಿಕ್ಲೆ ಬಾಯ್. ಇದು ಬಕೊಂಡತ್ತೆ ಬಟಾಟೆದ ಸೇಮೆ ದಡ್ಡೆ ಎದ್ದು ಸೋಕ. ಬಟಾಟೆದ ಸೇಮೆ ದಡ್ಡೆ ಓ ಮಾಡಿ ಬರ್ತಾನೆ. ಬಟಾಟೆ ಇಡು ಸೇಮೆ ದಡ್ಡೆ ಮಲ್ಪೆರ್ಲ ಆಪುಣ ಮಾರೆ ವಾನಮ್ನೆದ ನರಮಣಿ ನಕಲು ದಾನೆ ಮಲ್ಪಂದೆ ಬಟಾಟೆ ಇಡು ಬಂಗಾರದೇ ಪೀರಿಗೆ ಸೇಮೆ ದಡ್ಡೆ ಅಂದ. ಓ ದೇವಾ ನನ್ನ ನೆಕ್ಕೊಂಜಿ ಬಟಾಟೆದ ಒಂಜಿ ಬ್ಲೇಡ್ ಆವಡ್ದ ಬಟಾಟೆದ ಬ್ಲೇಡ್ ಅದ ಕರ್ಮ ನೆಕ್ಕೊಂಜಿ ಸ್ಟೀಲ್ದ ಬ್ಲೇಡ್ ಆವಡ ಅಂದು ಕರ್ಮ. ಗೆಂದ್ಯರಪ್ಪ ಗೆಂದ್ಯರು ಗೆಂದ್ಯರಪ್ಪ ಗೆಂದ್ಯರು ಗೆಂದ್ಯರು ಎಣ್ಣೆ ಗೆಂದ್ಯರು ಗೆಂದ್ಯರು ದಾದಾಂಜಿ ಬದುಕುದೂರಿನ ಪುಣ್ಯ ಮಾರೆ ದಾನಿ ಗಿರಿಧರ ಬಲ ಅಕಲ ಪೆಟ್ಟಿದ್ದು ಸೈಪನೇ ನಿಖಲ್ ರಡ್ಡೆ ಜನ ಪುಣ್ಯ ಬೊಕ್ಕೆ ಇರುವರು ಯಾನು ಬತ್ತಿನ ಬೇಗ ಅಂಡ ಅಣ್ಣ ಬೇಗ ಆತಜಿ ಬೇಗ ಸರಿಯ ಒಯ್ದರು ಬತ್ತಿನ ಟೈಮ್ ಪೂರ ಕರೆಕ್ಟ್ ಉಂಡ ಎಂಚಿನ ಪೆಟ್ಟು ಎಂಚಿನ ಗಲತೆ ಪೆಟ್ಟು ಮೊಂಡೆ ಸಮಜ್ಜ ಬಲೆ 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 ರಿಟರ್ನ್ ಬಲೆ ಓ ಬಲೆ ನಿಖಲ್ 25 ಜನ ಅತ್ತ ಬಲೆ ಯಾನು ಊರಿ ದಾಯಿಗೆ ಹಾಕಿರ್ನಿ ವಾ ನಮ್ಮನೆದ ಪೆಟ್ಟು ಮಾರೆ ಹಾಕಿರೆ ಓ 25 ಜನಕ್ಕೆ ಇರುವರಿ ಅತ್ತೆ ಉರಿ ಅಂದೆ 25 ಜನ ಹಾಕನಾಗ ಬಲಿಪೇರೆ ಬಲಿಪೇರೆ ದಾದ ಆಯಿಂದಾದಿ ಆಯಿಂದಾದ ಆಯ್ನ ಎಂಜಿನ ಅಕ್ಕಲಿ ಎಂಕ ಹಾಕಣಿ ಹಂದ ಯಾನು ಬಿಡುವೇನೆ ಅತಿ ಎಂಕ ಹಾಕಲ ಹಾಕಣಿ ರಡ್ಡ ಮೆಟ್ಲ ಪೆಟ್ಟಿರಿಗೆ ಒಕ್ಕದ ಈ ಓಟ್ರು ಗುಂತುನ ಬೇಲೆ ಬೋಡ ಓಟ್ರು ಗುಂತುನಾಗ ಪೂರ ಮಾನ ಮರ್ಯಾದೆ ಪೂರ ಬೋಡು ಅನ್ಪಿನಿಂದೆಕ್ಕಿ ಅತ್ತೆ ಅಣ್ಣ ಪಿ ರುಕ್ಮಣ್ಣ ಅಣ್ಣ ಅಕುಲು ಹಾಕೊಡು ಕಾರಣ ಉಂಡಣ್ಣ ನಮ್ಮ ಪಿ ರುಕ್ಮಯ್ಯನ ವಿನ್ನ ಇರತ್ತ ಅಂಚ ಅಕುಲು ಬೆಚ್ಚೋಡು ನಿಕ್ಲಿ ಹಾಕದಿ ಪಿ ರುಕ್ಮಯ್ಯನ್ನೇ ವಿನ್ನೈನ ಬೆಚ್ಚೋಡು ಹಾಕದಿನಿ ಅತ್ತು ಬೊಕ್ಕ ಕೆ ರುಕ್ಮಯ್ಯನ್ನೇ ಅಲ್ಪ ವಿನ್ನೈನ ಕುಸಿಟ್ ಹಾಕದಿನಿ ಕೆ ರುಕ್ಮಯ್ಯನ್ನೇ ವಿನ್ನ ಇರ ರುಕ್ಮಯ್ಯನ್ನೇ ವಿನ್ನಾದ ಆತನು ನಮ್ಮ ಪಿ ರುಕ್ಮಯ್ಯನ್ನೇ ಅಲಕ್ಕ ಸೋತಿರುವಾರೆ ಅಣ್ಣ ಎಕ್ಕಡಪ್ಪ 25 ಓಟುಗು ಲೀಡ್ ಇತ್ತೀರಣ್ಣಾರು ಒಂದು 25 ಓಟು ಅಡೆಗೆ ಸ್ಟಕ್ ಆಪುಂಡ ಐದು ಬೊಕ್ಕ ಲೆಕ್ಕ ಮನ್ಪೆರೆಜ್ಜ ಓ ದೇವ 5 ಓಟುಗು ನಮ್ಮ ಪಿ ರುಕ್ಮಯ್ಯನ್ನೇ ಸೋತುದ ಖಾಲಿ 5 ಓಟುಗು ಖಾಲಿ 5 ಓಟುಗು ಓ ದೇವ ಸತ್ಯ ಅನ್ಬೆ ಬೇಜಾರಾದ ಹೋತು ನಮ್ಮ ಅರೇನು ಉಂತಾರ ಬಳ್ಳಿ ತಾನಣ್ಣ ಬೇಜಾರಾದ ಹೋತು ನನ್ನಂದೇನು ಊರ ಮಾರದಾರು ಓಡೆ ಊರಿಜ್ಜಂದೆ ಬಲಿಪಿರೋದ ಇದು ರುಕ್ಮಣ್ಣೆ ಓಲಿರೋಲ್ಲ ಬಲ್ವಾಡೊಂಡಿರ ಮಾರೆ ಬಲ್ವಾಡೋನಿಯರೇ ಮರಳು ಬತ್ತೋಡು ಅರ್ನ ಚಿನ್ನೆನೆ ಬಲ್ಲತ್ತ ಅವಂದು ಪಾಂಡ ಮುರಾಣಿ ಉಂತುನ ಪಗನೆ ಬಾಡು ಅವ್ವಾತಿ ಇಂದು ಏರೆ ಇದು ರುಕ್ಮಣ್ಣೆ ಓಲಿರ ಪಗ ಇಂದು ನಮ್ಮ ಕಂಡ್ರಗುಟ್ಟಿ ಕಂಡ್ರಗುಟ್ಟಿ ಅತ್ತಿ ಕ್ಯಾಂಡಿಡೇಟ್ ಕ್ಯಾಂಡಿಡೇಟ್ ಅಲ್ಲ ಅವಳು ಕ್ಯಾಂಡಿಡೇಟ್ ಆ ಲಯ ಬರ್ಪುನ ಪುರ್ಲುದುಲಿ ಹಲೋ ಈ ಜನ ಸರ್ತ ಬೋಪುನ ಮಂಜೇಶ್ವರ ಗೆತ್ತುದ ಹಲೋ ಹಲೋ ಮಲ್ಲೆನ ಮಲ್ಲೆ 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 ಅಂದಂದೇನು ಪಿ ರುಕ್ಮೇ ವಾತರ್ನು ಕ್ಯಾಂಡಿಡೇಟ್ ಎಂಜಿನ ಕ್ಯಾಂಡಿಡೇಟ್ ಸೋತುದ ಹಲೋ ಮಲ್ಲೆನ ದಾದಣ್ಣ ಸಮಸ್ಯೆನಾ ಎನ್ನವೇ ಮೂಲ ಸಮಸ್ಯೆ ನನ್ನ ಆ ದಾದ ಬಲ್ಲೆ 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 ರಪ್ಪ ಬರೋಣ ನಿಕ್ಲ ಸಮಸ್ಯೆನು ದಾದ ಸಮಸ್ಯೆ ಎಂಚೆ ಎಂಜಿನ ಮೂಲ ವ್ಯಾಧಿಗೇನ ಮೂಲ ವ್ಯಾಧಿ ಸಮಸ್ಯೆ ದಾದಣ್ಣ ಸಿಕ್ ನನ್ನ ಊರಿದಕ್ಕೆ ಮೋಣದ ಬಂದ ಲೆಕ್ಕ ಮಲ್ತಾರತ್ತ ಮಾರ ನಿಕ್ಲು ದಾದ ಆಯ್ನನ್ನ ಅವ ಅಕ್ಲು ತಿಳಿಪುನದಲ್ಲ ತಿಳಿಪುನ ವಸ್ತೇನು ತೆಲಿಪಂದೆ ಸೈಪಿನ ಇಕ್ಕಲು ಪೂರ ಗಾಲಿ ಬಾರ್ದೀರೇನು ಉಂತಾದು ಮಾರ್ರೆ ಏನನ್ನ ಸ್ವಲ್ಪ ಅದು ನಿಕ್ಲು ತಿಳಿಪುನತ ಮಾರಿಲ್ಲ ಎಂಚಿ ಆಯ್ನೆಂಚಿ ನನ್ನ ಆತಲು ಈಡಿತ್ತು ನನ್ನ ನಮ್ಮ ಇಂಚ ಸೋತಿ ನಿಂಚಂದ ಇದ್ದದ್ದ ಐನ್ ಓಟು ಸೋತಿನಿ ಅತ್ತ ಮಾರ್ಯ ಐನು ಓಟು ಪಾಡಂದ್ರ ಮಾರಲು ಏರು ಮಾರ್ರೆ ಅವು ಏರ್ದು ಗೊತ್ತಾವಡಿ ಖಾಲಿ ಐನು ಓಟುಗು ಸೋತು ನಿಮ್ಮ ಕಿಂಚಿ. ನಮ್ಮ ಬಿದೈ ಉರ್ದಕ್ಲೇನು ಮತ್ತ ಫಾನು ಅಂತ ಬರ್ಪದುಂಡ ಗೆಲ್ತು ಈ ಜನ ನಿಜವಾದ್ಲ ಖಾಲಿ ಐನು ಓಟುಗು ಸೋತಿನ ಮರ ಮತ್ತೆ? ಈಗ ಐನು ಓಟು ಸೋತಿನತ್ತು ಆ ಐನು ಓಟು ಪಾಡನ್ನಕ್ಲು ಬಾಸೈ ಜನಕ್ಲು ಏರ್ದ ಅವು ಏರಿಂದ ಅವಡು ಸತ್ಯ ಬಂದ್ಪಂಬೆ ಬುಲ್ಲಾರಿ ಐನು ಜನ ಏರು ಬರ ಹಿಂಗ್ ಓಟ್ ಮಾಡ್ತಿದಾರ ಅಕ್ಲಿಗೆ ಏನು ಫರಕ್ಕೆ ಅನ್ಪೆ ನೋಡಣ್ಣ ಪರಕೆ ಅನ್ಪೆ ಅಕ್ಲು ಪರಕೆ ಬತ್ತದ ಬತ್ತದು ಅಕ್ಲ ಕೈ ಬರಂತ ಮುರುಟು ಕಟ್ಟದು ಒಂದು ಭಯ ಮಲ್ಲಿಗೆದ ಸುಂದರ ಲೆಕ್ಕ ಅವ್ರು ಆಂಡ್ ಆಂಡ್ ಈರು ಈರು ಬುಲ್ಪೆರವಳ್ಳಿ ಇಂದೆ ಬುಲ್ಪೆರವಳ್ಳಿ ಓಟುಡು ಇನಿ ಸೋತುನದಾನೆ ಇಂದಿನ ಸೋಲೆ ನಾಲಿನ ಸೋಲು ನಾಲಿನ ಗೇಲು ಒವ್ವೆ ಅವಡು ಸೋಪುಣಿ ಸೋಪುಣಿ ಜನ ಅಣ್ಣ ಇರು ಬೇಜಾರು ಮಲ್ಪೆರವಲ್ಲಿ ಇನಿ ಒಂಜಿ ಓಟು ಮುಗಿನ ತಾತ 5 ವರ್ಷ ಕರೆದು ಕುಡ ಓಟು ಬರ್ಬು ಜನ ಕುಡ ಓಟು ಕುಂತೋಡಣ್ಣಯ್ಯ ಅವರ 5 ವರ್ಷ ಕರೆದು ಬಿರ ಸೋಪ್ ಹೊಡುದ ಸೋಪು ನತ್ತಣ್ಣ ಪೂರ ನಂಬರ್ ಆಪ್ತೀನಿ ಸಲ ಬುಡ್ರವಲ್ಲಿ ಅಣ್ಣ ಸಲ ಬುಡ್ರವಲ್ಲಿ ನಮ್ಮ ಓಟು ಓಟು ಸೋತು ನಮ್ಮ ಇಂಚ ಕುತ್ತ ಕುಲಂಡ್ರವಲ್ಲಿ ಅಣ್ಣ ಲಕ್ಕದುಂತೋಡು ಜನಕ್ಲೆನ ಗುರ್ತ ಮಲ್ಪೋಡು 5 ವರ್ಷ ಕರೆದು ಕುಡ ಓಟು ಕುಂತೋಡು ಅಣ್ಣಂದಿ ಇತ್ತೆ ಲಕ್ಕದುಂತೋಡು ಬಚ್ಚಿನ ಹುಲ್ಲು ಹೊಡುದ ಇರು ಅಣ್ಣ ಉಸರ್ಪೋಡು ಬೇಜಾರ ಸೈಯಡಣ್ಣ ಅಣ್ಣ ಇರು ಓಟುದಾನಿ ಬೇಗ ಬೈತಾರ ಅಂದತ ಬೇಗ ಮತ್ತೆ ಬೇಗ ಮತ್ತೆ ಓಟು ಗಿಂಚಣ್ಣ ಕೈಗೆ ಸಾಯಿ ತುಕೆ ಇರ್ನ ಬಿರಿಯಲಿಗೆ ಸಾಯಿ ಮಾಡ್ತಿದ್ದೀರ ನಾನಿ ಬಿರೇಲಿಗೆ ಇಂಚ ಈ ಜನತ ಬಿರೇಲಿಗೆ ಸಾಯಿ ವಾಡ್ನೆ ಅವು ಬಯ್ಯ ಮಲ್ಲಿಗೆದ ಸುಂದರ ಲೆಕ್ಕ ಇಂಚ ಕುಷ್ಠರೋಗ ಬತ್ತನ ಸಾಯಿ ವಾಡ್ರೆ ಮತ್ತೆ ಮರ ಇರ್ನ ಬಿರೇಲಿಗೆ ಸಾಯಿ ಇಜ್ಜಣ್ಣ ಎಂಕದ ಸಾಯಿ ಓಟು ವಾಡ್ನೆಗೆ ಸಾಯಿ ವಾಡ್ತೀರಿ ಯಾನ್ ಏರಿಗೆ ಓಟು ವಾಡ್ನು ಈರೆಗೆ ಈರು ಓಟು ವಾಡ್ರೆ ಎತ್ತಿರ ತನ್ನ ಈರೆಗೆ ಈರು ಓಟು ವಾಡ್ರೆ ಎತ್ತಿರತ್ತ ಇದು ಎಂಕಿ ಆನೆ ಓಟು ವಾಡ್ನುಂಡ ಅಪ್ಪ ಈರು ಓಟು ವಾಡ್ತಿದ್ದಾರ ಏನು ಮಾಡ್ತಿದ್ದಿ ಓ ದೈ ಈ ಸಾಹಿತ್ಯ ಓದ್ತೀನಿ ಜನ ಈ ಜನ ಓಟು ವಾಡ್ತಿಜ್ಜಿಯೇ ಒಂಜಿ ಓಟು ಮೂಲೆ ಉಂಡು ಬುಕ್ಕಿಂಚಿನ ಎಂಕಿದಾನೆ ಓಟು ಎಂಕಿ ಏನೇ ಓಟು ವಾಡ್ರುಂಡು ಬೊಕ ಓಟು ವಾಡ್ರೆ ಸಿಕ್ಕ ಧರ್ಮಕ್ಕೆ ಒಂಜಿ ಓಟು ಬೋಂಡ್ರು ಆನೆ ನಿಕ್ಕಲ್ಲ ಫೋನಾಗ ಬಗುಳ್ದೋಲೆತ್ತ ಯಾಪ ಈ ಓಟು ವಾಡ್ರ ಒಂದೊಂದು ವಿಷಯ ಬಂತೋಲೆತ್ತ ಈ ಜನ ದಾದ ಮರಲು ವಾತೇರ್ನು ಯಾನು ಓಟು ವಾಡಿಯರ ಬಂಡ ಅವಳು ಬೂತುಡೇರಿ ಅಮ್ಮೆಗುಳ್ಳುನ ಈರತ್ತ ಬನ್ನಿ ಬೂತುಡೆ ಕುಲ್ಲೋನುಡು ಜನಕುಲು ಬತ್ತಂದಂಡ ಪಂಡು ದಕ್ಲೆಡ ಓಟು ವಾಡ ಪೋಡು ಈರತ್ತ ಬನ್ನಿ ಅಂಚ ಬೂತುಡು ಕುಳ್ಳು ಅಂತಾನು ಅಪ್ಪ ಈಲ ಓಟು ವಾಡ್ತಿದ್ದಾನ ಯಾನ ಐನು ಮಂಟೆ ಉಂಟೆ ಬೂತುಡು ಗುಳ್ಳಿ ಬುಕ್ಕ ಬೋಣ ಹಾಕಲು ಪೆಟ್ಟಿಗೆ ವಾಸ ಓತಿರ ಅವೇ ಅಂಬಿಂದ ಓಟು ಮಾಡಂತೆ ಬೂತುಡು ಬೋತು ಬೂತದ ಲೆಕ್ಕ ಕುಳ್ಳು ಅಂತಿ ಅಂಡ ರಡ್ಡು ಓಟು ನಿನ್ನ ತಿಗಲ ತಿಂದತ್ತ ಚುನಾವಣೆ ಪಂಡ ಎಂಚಿನ ಒಂಜಿ ಸಾಮಾಜಿಕ ಬದ್ಧತೆ ಮಾರ ನಮ್ಮ ಓಟು ಪಾಡೋಡು ಅಂದಾಜೆ ಸೋಪಡು ಗೆಲ್ಪಡು ಓಟು ಪಾಡ್ನ ನಮ್ಮ ಹಕ್ಕು ಯಾವ ಯಾವ ಈ ಪಾಡ್ದಾನ ಈ ಪಾಡ್ದಾನ ಯಾನೆಂಚಿ ಓಟು ಪಾಡ್ನಿ ಎಂಕ ಪಂಡ ಓಟು ಪಾಡೋಡುಂದಾಂಡ ಐನು ಒತ್ತೆರ ಪೂರ ಸುಚ್ಚಿ ಮಾತ ಉಂಡ ಸುಚ್ಚಿ ಕರೆಕ್ಟ್ ನಾಡ್ದು ಒತ್ತೋಡುಂದ ಒತ್ತೆರ ಆಪುಂಡ ಫರಂದೆ ಅಂಚ ಪರ್ಕ ಪಂಡದು ಒಂಜಿ ಬಾರದಾಗ ಸೆಟ್ರನ ಬಾರದಡೆ ಪೋಯಾನು ಪೂನಗ ಚುನಾವಣೆತ್ತ ಅಂಚ ಬಾರ ಪೂರ ಸೀಲ್ ಬಾರ್ದು ಬಂದು ಮಲ್ತೀರಿ ಪರಂದೆ ಆಪುಜಿ ಓಟು ಈರೆಗೆ ಪಾಡೋಡ ಬಂಡೆ ಪಿರವದ ಮೇಡ್ದು ಮಾಡದ ಓಡುದೆತ್ತದ ಬುಳ್ಕ ಬಾರದವಳ ಇಲಾಗ ಲಾಗದ ಒಂಜಿ ಕ್ವಾರ್ಟರ್ ಬರಿಯ ಬೇರೆ ಒಂಜಿ ಕ್ವಾರ್ಟರ್ ಬರ್ನಾಗ ಬಾರದವಳ ಈ ನಮ್ಮನೆ ನಮ್ಮನೆದ ಕಲರ್ ಕಲರ್ದ ಮಾಲು ಮಾತ ಇತ್ತು ಆಯ್ತ ಒಂಚೂರು ಟೇಸ್ಟ್ ತೂಕಂಡೆ ಮಾತ ಬರಿಯೆ ಬೊಕ್ಕ ಎಂಕ್ ಮೆದಿಕೆರೆ ಜಾಡಿಗೆ ಚೋಚ ಅವೇ ಮಣದನಿ ಬಾರದ ಸೆಟ್ರ್ ಒತ್ತದ ಸಟರ್ ದೇರ್ತಿ ಒಕ್ಕನೆ ಆಯ್ತ ಬಿದೈವ ಇದ್ದೀನಿ ನಾನಿ ಓಟು ಮುಗಿದಾತ ಜಾನೆಂಚಿ ಓಟು ವಾಡ್ನಿ ನೆಕ್ಸ್ಟ್ ಉಂತಲೆ ವಾಡುವ ಮೂಜಿ ಓಟು ಮೂಲೆ ಓತುನು ಮೂಜಿ ಓಟು ಮೂಲೆ ಓಡತ್ತ ಮರ ಬುಕ್ಕಿಂಚಿ ನಿಕ್ಲೆ ಸತ್ತವನು ನಿಕ್ಲೆ ಪತ್ತೊಂದತ್ತ ಎಂಕ್ ಮರಲು ನೋಡ ನಿಜ ಅಲ್ಲ ಜಗಣ್ಣ ಓ ಏನ್ ಮಾಡ್ತಾರ ಎನ್ನ ಅವಸ್ಥೆ ಪಂಡದ ಪ್ರಯೋಜನ ಇಜ್ಜಿ ದಾನನ್ನ ಯಾನು ಓಟು ಪಾಡ್ರಲ್ಲೇ ತೊಂಬರ್ರೆ ಮಾಲಿನ ಇಲ್ಲಡೆ ಪೋದಿತ್ತೇನು ನಮ್ಮ ಚಿಹ್ನೆ ಮಾಲಿ. ಮಾಲಿ ನಿನ್ನ ಇಲ್ಲೇ. ಇತ್ತೆ ಪನ್ಪೆ ಮಾಲಿನ ಎಲ್ಲಡೆ ಯಾನು ಪೋದಿತ್ತೇನ ಆತ ಬರ್ತಾನಲ್ಲ ಕಜಿಪುಗೊಂದು ಬಂಗುಡೆದೆ ತಿತ್ತದು ಒಂಜಿ ಪುಚ್ಚ ಓಲಿ ತಿರುಂದಿದ್ದಿ ಈ ಬಂಗುಡೆದ ಕಟ್ಟನ ಪತ್ತೊಂದು ಬಲ್ತಿನತ ಪಂಡ ಕೂಡ ಒಂಜಿ ಗಡೆಟ್ಟು ಮಾರಿಯಾರನ ದಾದೇನು ಮಾರುನು ಅಂಚೆ ಬಲಿತದೆ ಪುಚ್ಚ ಬಲಿತನೆಟ್ಟಿಗೆ ಯಾನು ಬಿಡ್ಪೇನ ಯಾನೇನು ಗಿಡತ್ತ ಗಿಡತ್ತು ಗಿಡತ್ತది ಈ ಬಂಗುಡೆದ ಕಟ್ಟೆಯನ್ನ ಕೈಗೆ ತಿಕ್ಕನಾಗ ಬಯ್ಯಾಗ 5 ಗಂಟೆ ಅದು ಅಲ್ಲಿ ಓಟು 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 ಲೆಕ್ಕ ಒಂದು ಉಂಡಾತೆ ಒಂಚೂರು ಗಡಿ ಬಿಡಿ ಮಾಡ್ಬೋಡಿ ಎಂಚಲ ಬಯ್ಯಾಗ 5 ಗಂಟೆ ಅಂಡೆ ಆತು ಬರ್ತಾನ ರಪ್ಪ ನೆನಪಾಂಡು ಇನ್ನು ರುಕ್ಮಣ್ಣನ ಓಟತ್ತ ಅಂದು ಜಂಚಾಳ ಮಂತದ ಓಟದ ಅಡೆಯನ ಬತ್ತೆ ಯಾನ ಬಣ್ಣಗ ಓಟು ಮಾತ ಮುಗಿದು ಪೆಟ್ಟಿಗೆ ಮಾತ ಪೋದಾತು ಅಲ್ಲೇ ಎಂಜ ಆಂಡೆ ಒಂಜಿ ಓಟುನು ಪುಚ್ಚ ಕೊಂಡುಂಡೆ ನಾಲು ಓಟು ಇಡೇಗೆ ಬೋಂಡಿ ಬೋಂಡತ್ತ ಮರೆಯ ಪಾಡು ಮಾಲಿನ್ಯ ಅಂಟ್ಲ ಪಾಡ್ದಲ್ಲ ಒಳ್ಳೆ ಒಳ್ಳೆ ಮಾಲಿನ್ಯ ಹೊಡೆವಾಡ್ನು ಮಾಲಿನ್ಯ ವಾಡ್ರೆ ಒಂದು ಆಲೆಗೆ ಮೀನು ದಿಕ್ಕನಗ ಬಯ್ಯಾಗ 5 ಗಂಟೆ ಆತಿಜ ಐನು ಮೂರ್ದು ಕಜಿಪು ಮಾಡ್ತದೆ ಪೂರ ಅದು ಇಡೆ ಬಣ್ಣಗೆ ಏತು ಗಂಟೆ ಆಗಿ ನಮ್ಮೇನ ಅವಳು ಊಟದವಳು ಪುನು ಸೆಕ್ ಮರ ಅಂದದು 5 ಓಟು ನಮ್ಮ ಏನ ಪೋತನ ಐಕ್ ಸುರುಗು ಓಟು ಸುರು ಯಾರು ಓಟು ಏರಿ ಏರಿ ಎಂಚ ಪಾಡೋಡೊಂದು ಜಾಗೃತಿ ಮುಟ್ಟಾಡು ಅನ್ಪುಣ ಐಕ್ ಸೆಕ್ ಮರ ಸತ್ಯ ಪನ್ಪೆ ನಿಗೆ ಎನ್ನನು ಓಟು ಗುಂತಾಪ್ನೆ ಮಾಲಿನ್ಯ ಉಂತಾತೋಲಿ ಮರ ಬೇಜಾರು ಮಲ್ಪ ಚೆನ್ನ ನಮ್ಮ ಇಂಚನೆ ಬೇಜಾರು ಮಲ್ತದ ಕುಳ್ಳಂಡಾಪುಂಡ ಏ ರುಕ್ಮಣ್ಣ ನಮ್ಮ ಇಂಚನೆ ಬೇಜಾರು ಅನ್ಬಣತ್ತು ನಮ್ಮ ಲಕ್ಷ ಗಟ್ಟಲೆ ಖರ್ಚು ಮಂತ ಫ್ಲೆಕ್ಸ್ ಮಾತ ಬಾರ್ದತ್ತ ಅವಕ್ಕೆ ದಾದಲ ವ್ಯವಸ್ಥೆ ಅನ್ಪಡು ತುಂಬು ಅವಕ್ಕೆ ವ್ಯವಸ್ಥೆ ಮಲ್ಪಗ ಅವ ಒಂದಣ್ಣ ನಮ್ಮತ್ತೆ ಲಕ್ಷ ಲಕ್ಷ ಖರ್ಚು ಮಾಡ್ತದೆ ಜೀಪ್ ಲಕ್ಷ ಬಾರ್ದ ಐನ ಆಯ್ನ ಆತ ಬೇಗ ದೆಪ್ಪೋಡಣ್ಣ ಈ ಜನ ಕಾರ್ಪೊರೇಷನ್ ದಕ್ಕಳು ಕೇಸ್ ಬಾರ್ದು ಕೂಡ ಕೇಸ್ಗೆ ನಾಯ್ಪೋಡವು ನಿಖಲ್ ಮೂರು ಜನ ಉಳ್ಳಾರತ್ತ ಮಾಂತ ಫ್ಲೆಕ್ಸ್ ಬಿಚ್ಚತ್ರ ಆಸೆ ಬಾರ್ದು ಸೂಂಟಾನ ಮಾಡ್ಲಿ ದಯಗಿ ಸೂಂಟಾನ ಬಾರ್ದು ಒಂದು 4 ಕುಂಬಳದ ಬಿತ್ತಲ ಮಾಡ್ಲಿ ಹೌದೇ ನಿಖಲ ಸಾವು ಗೆಲ್ಲಂಜಿ ಬೋಡವು ಎನ್ನಾನಿ ಕೇರಳದ ಮುಳ್ಳು ಪೊರ್ಲು ತೂಪುನ ಮಕ್ಕಳು ಬಾಸ ಜನ ಅಣ್ಣ ಅಣ್ಣ ಎಂಕ್ ಫ್ಲಕ್ಸ್ ಒನ್ನರಪ್ಪ ನೆನಪೈನ ಒಂದು ಒಂಜಿ ಫ್ಲಕ್ಸ್ ಮಾಲಿನಿ ಬೋಡು ಅಂತಲತ್ತ ದಯಗೆ ಅಲ್ಲ ಇಲ್ಲದ ಮಾಡು ತೋರ್ನುಗೆ ಅಣ್ಣ ಪಾಪ ಯಾನು ಓಟುಡು ಸುನ್ನಾತೆ ಮಾಲಿನ ಕುಬಾಲ್ಡು ಒತುಕುಲು ಹೋತಿ ಆಯೆ ಕುಬಾಲ್ಡು ಬೋದು ಮಾಲಿನ ಇಲ್ಲದ ಉಲ್ಲೈ ನಿಲ್ಕುನಿ ಬೇರೆ ಅಣ್ಣನ ಒಂಜಿ ಪಾಪ ಅಲ್ಲಿ ಯಾನಿಲ್ಲಡ ಒಬ್ಬ ಅರ್ ಕೊರ್ಪಣ ಕೊರ್ಲ ಮಾಂತರಗಳ ಫ್ಲಕ್ಸ್ ಕೊರ್ಲ ಒಂಜಿ ಫ್ಲಕ್ಸ್ ಎಂಕಿ ಬಡ ಇದೇಗಿದೆ ಫ್ಲಕ್ಸ್ ಕಕ್ಕುಸು ಬಾಕಿಲ ಆತಿಜಿ ಮರೆ ಅವ ಯಾನ್ ಇಲ್ಲಡ ಬೋಡತೆ ಮರೆ ಪೋಯಣ್ಣ ಪೋಯ್ ಯಾನ್ ಪೋಪೇನು ಎಂಕುಲ್ಲರ್ ಮುನಿ ಎದುರು ಪತ್ತಡ ರುಕ್ಮಯ ಕೈಲ ತೆಪ್ಪ ಕಾರ್ಲ ತೆಪ್ಪ ಮಾಂತ ದಿಕ್ಕಡ್ಲ ಉಳ್ಳೇರ ಮಕ್ಕಳು ಅಣ್ಣ ಜನ ಕಂಡಾಬಟ್ಟೆ ಸೇರ್ದು ನನ್ನ ನಮ್ಮ ಪಿದೈ ಬೊಂಡ ನಂಗೆ ಕೂಡ ಬೆಟ್ಟು ಊರ್ನು ನಮ್ಮ ಪಿದೈ ಬೊಂಡ ಕೂಡ ಬೆಟ್ಟು ಊರ್ನು ಡೈರೆಕ್ಟ್ ಬೋಪಿನೇ ಬೋಡ್ಚಿ ನಮ್ಮ ಟೆಂಪೋ ಅಂತ ಒಂದು ಈ ಮೇಟೆ ಬಾಯ್ ಆ ಮೇಟೆಲ್ಲ ಅಕಲ್ನ ಜನ ಉಳ್ಳೇರಿಗೆ ಉಳ್ಳೇರ ಪೂರ ಜನ ಅಕಲ್ನ ನಾನು ಜಿಂಜಿದ್ದೀನಿ ನಮ್ಮ ಇಂಚ ನೆಹರು ಮೈದಾನ ಅದು ಬಾಯ ಅಣ್ಣ ನಂಗೆ ಒಂಜೇ ಐಡಿಯಾ ಒಪ್ಪುನು ನಮ್ಮ ಗುರ್ತ ದಿಕ್ಕನ್ ಲೆಕ್ಕ ಬೋಡು ಓಯ್ ಎನ್ನ ಗುರ್ತ ದಿಕ್ಕರಲ್ಲ ನಿಕ್ಲ ದಿಕ್ಕಿಲ್ಲ ಒಂಜಿ ಐಡಿಯಾ ಅಣ್ಣ ಒಂಜಿ ಒಂಜಿ ಬೇಲೆ ಅನ್ಪುಗ ಇಂಚ ಈ ಜನತ ಗುರ್ತ ತಿಕ್ಕಂದೆ ಲೆಕ್ಕ ಈ ಜನತ ಮುಸುಂಟು ಅಂಬಿ ಬೂಜಿಗ ಈ ಜನತ ಮುಸುಂಟು ಅಂಬಿ ತೋಜು ಅಣ್ಣ ಐಕೇನ ಬೇಜಾರ ಅಣ್ಣ ನಮ್ಮತ್ತ ಗುರ್ತ ದಿಕ್ಕನ್ ಲೆಕ್ಕ ಬೋಡು ನಮ್ಮ ಇಂಚ ಗುರ್ತ ದಿಕ್ಕನ್ ಲೆಕ್ಕ ಬೋಡು ಅಂಡ ಈಡ ಮಾಸ್ಕ್ ಇಜ್ಜ ಮಾಸ್ಕ್ ಮಾಸ್ಕ್ ವಾಡ್ಲಿ ಮಾಸ್ಕ್ ಇಜ್ಜ ಅಂದಿನಿ ಎರಡ ಮಾರೆ ಪ್ರತಿಯೊರಿ ಎರಡ ಮಾಸ್ಕ್ ಈಟ ಮಾಸ್ಕ್ ಇಜ್ಜಿ ಮಾಸ್ಕ್ ಇಜ್ಜ ಮಾಸ್ಕ್ ಇಜ್ಜಿ ಮಾಸ್ಕ್ ಗಣ ಅಂದೆ ಸೀದೆ ಓಡೆ ಬೈತೀನಿ ಮಾರ್ರೆ ಮಾಸ್ಕ್ ಇಜ್ಜಿ ಈತ ಗುರ್ತ ದಿಕ್ಕನ್ ಲೆಕ್ಕ ಇಂಚವ ಪಾರು ಈರೆಗ್ ಮಾಸ್ಕ್ ಅಂದೇನು ಕೊಡ್ತು ಆ್ಯಂಡ್ ಅಂದೇನ ಕಲ್ಲರ್ಲ ಈರ್ನ ಕಲ್ಲರ್ಲ ಒಂಜೇ ಲೆಕ್ಕ ಉಂಟು ಅವು ಗೊತ್ತಾ ಒಂದು ತೋಜ ಅಂದ ಬೇತದಲ್ಲ ಐಡಿ ಉಂಡು ಮಾರ್ರೆ ಅದಾನ್ಲ ಐಡಿಯಾ ನಾಡ್ಲಿ ಅಣ್ಣ ಇಂಚಾಣ ಮುಲ್ತು ತಪ್ಪಾದ ಓಡುತ್ತೆ ಐಡಿದ ಐಡಿ ಉಂಡು ಅಲ್ಲೇ ನಿನ್ನ ವಾಡೋಡ ಗುರ್ತ ದಿಕ್ಕು ಗುರ್ತ ದಿಕ್ಕಂದ ಅಣ್ಣ ಅವು ಬಾಡ್ಲಿ ಆತ ಅವು ಬಾಡ್ಲಿ ಐಲೆಕ್ಕ ಅಂದು ನಿಂಚ ಮಂಡೆಗೆ ಪಾಡೋಲಿಯ ನಾನೇ ವಾಡಂದೆ ಬಾಡ್ಲಿ ಇದು ಮಂಚದ ಕೆಬಿತ ಸುಯಿ ಬೈಂಡ ಓ ಅಣ್ಣ ಕೆಪ್ತ ಸುಯಿ ಬಂಡ ಎಲ್ಲ ಬರು ಓಟು ಗುಂತುದು ಮಾನ ಮರ್ಯಾದೆ ಬೋತನಿಗೆ ಕೆಬಿತ ಸುಯಿ ಬೋಪಿನವಲ್ಲ ವಿಷಯ ಕೆಬಿತ ಸುಯಿ ಬೋಂಡ ಎಲ್ಲ ಕೋರಿದ ಸುಯಿನ ಅಂತವ ಇರ್ತಿಲ್ಲ ತಿಲ್ಲ ಮಾಡ್ಬೇ ಬಾನೆ ಬಾಡ್ಲಿ ಏ ಪೋಪ್ಜೆ ಅಲ್ಲೇ ಪೋಯ್ಜ ನಾನು ಬೊರ್ಚಿ ಬೊರ್ಚಿ ಬಂಡೆ ಪೋಯ್ಜಂದ ಎಂತ ಪೊರ್ಲು ಹೋಜತ್ತಾ ಅಣ್ಣ ಇರ್ನ ಗುರ್ತ ದಿಕ್ಕು ಜನ ಅಲ್ಲಿ ಪೋಯ್ ಬಲ ಪೋಯ್ ಬಲ ಪೋಯ್ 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 Dame tu cosita, dame tu cosita, ay, dame tu cosita, dame tu cosita, ay, dame tu cosita, dame tu cosita. ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ. ಮಂದಾರ ಕಲಾವಿದರ್ನ ಭಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಸುಂದರಣ್ಣ ತುಳುನಾಡದ ಜನಕುಲೆಗ್ ಇರ್ನ ಕುಡಿರೋಲು ಭಾರಿ ಇಷ್ಟ ದೇವನಗ ತುಳುನಾಡು ನಾಟಕದ ಏತು ಮಾತ ಅಭಿಮಾನಿಲು ಅಗುಲು ಪೂರ ಇರೇನು ಮೋಕೆ ಮಲ್ಪನಗುಲೆ ಇರ್ನ ಈ ಕುಡಿನ ರೋಲ್ ಇನಿ ಈ ಸ್ಟೇಜ್ ಇಲ್ಲ ತೂದು ಮಸ್ತ್ ಖುಷಿ ಆಂಡ್ ಎಂಕುಲಂತೂ ಮಸ್ತ್ ಎಂಜಾಯ್ ಮಲ್ತ ಇದೆ ಸುರೂತ ಸರ್ತಿ ಬಲೆ ತೆಲಪಾಲೆ ಏರೇರು ತೂವೊಂದುಲ್ಲೇರು ಅಗಲಿಗೆ ನಮ್ಮ ಕಲಾವಿದರ್ನ ಪರಿಚಯ ಆವಡು ಐಕೋಸ್ಕರ ಕಲಾವಿದರ್ನ ಪರಿಚಯ ಜಗನ್ನಿವಾಸ್ ಶೆಟ್ಟಿ ಮಂಗಲ್ಪಾಡಿ ಯಾನು ಸುಂದರ್ ರೈ ಮಂದಾರ ರವಿ ರಾಮಕುಂಜ ಪುಷ್ಪರಾಜ್ ಬಳ್ಳಾರ್ ಪಿಂಕಿ ರಾಣಿ ಪಿಂಕಿ ರಾಣಿ ಬಹುಶಃ ಫಸ್ಟ್ ಟೈಮ್ ಒಂಜಿ ಪೊಣ್ಣು ಸ್ಟೇಜ್ ಬಿಟ್ಟು ಬತ್ತು ಬಾರಿ ಪೊರ್ಲುಡು ಆ್ಯಕ್ಟಿಂಗ್ ಮಲ್ಪನ ಹ್ಯಾಟ್ಸ್ ಆಫ್ ಅಮ್ಮ Thank you, thank you. Picture ಬೊಕ್ಕ ಸುಂದರಣ್ಣ ನಿಗುಲು ವೇದಿಕೆ ಬಂದ ಮಲ್ಲ ನಿರೀಕ್ಷೆ ಅಪ್ಪು ಒಂದು ಏನಮ್ಮ ಬಂದಾಗ ಶ್ರಮ ಬೊಕ್ಕ ಶ್ರದ್ಧೆ ರಡ್ಲ ಬೋರ್ಡ್ಗೆ ನಿಗುಲು ಶ್ರಮಲ ಪಾಡೋರು ನಿಗಳ ಶ್ರದ್ಧೆಲ ಉಂಡು ಅಂಚ ಒಲ್ಪಲ ಒಂಜಿ ಒಲ್ಪಲ ಕುಂದ ಅಂತ ಲೆಕ್ಕ ಆ ಒಂಜಿ ಪೊರ್ಲುದ ನ್ಯಾಯವನ್ನು ನಿಗುಲ ವೇದಿಕೆ ಕೊರ್ಪ ದುಂಬುಂಜಿ ಕೊರಂಬೋದಾರ ನಂಗೆ ಇತ್ತಲ ಕೊರಂದುಲ್ಲ ಆಯ್ತ ನಡುಟು ಬಹುಶಃ ನಂಗೆ ಗೊತ್ತುಪ್ಪೋಡು ಉನ್ಪ ಕ್ವಾಂಟಿಟಿ ಅತ್ತು ಕ್ವಾಲಿಟಿ ಐಕ್ ನಿಗುಲು ನ್ಯಾಯ ಕೊರಂದುಲ್ಲ ದೇಪಣ್ಣ ಇಡೀ ಪ್ರಪಂಚ ನಿಗಲೇನು ತೂವೊಂದು ಬಾರಿ ಮಲ್ಲ ಒಂಜಿ ವೇದಿಕೆ ನಿಗುಲು ಬರೊಂದುಲ್ಲರು ಆ ನಿಂಚಲ ದೇವನಂಜಿ ತೂವೊಂದುಲ್ಲೆ ಬಾರಿ ಪೊರ್ಲುದ ಒಂಜಿ ಸಾಧನೆ ನಿಗು ಮಲ್ತೊಂದುಲ್ಲರು ಐತ ನೋಟ್ ಇನ್ನೀಡು ಪಕ್ಕ ಎಂಗಲ ಪ್ರಶಂಸದವಲು ಸೇರ್ದು ಈ ಕಾರ್ಯಕ್ರಮ ಕುಡಾತು ರಂಗು ಕೊರೊಂದುಲ್ಲೇರು ಆರ್ ಕೆ ಉಳ್ಳಾಲ್ನ ಪುದರ್ಡು ಮುಲ್ಪ ಮಲ್ಲ ನಾಟಕ ಕರ್ತೆ ಅಂಚನೆ ಸಂಗೀತ ಕೊರ್ತಿನಾರು ನಾಟಕ ದಿಗ್ದರ್ಶನ ಮಲ್ದಿನಾರು ಅರ್ನ ಪುದರ್ಡು ಮುಲ್ಪ ಒಂಜಿ ಮಲ್ಲ ವೇದಿಕೆ ನಿಗಲಿ ತೆಗೆದಂದು ನಾನು ದುಂಬುದ ದಿನೊಟ್ಲ ಇಂಚನೆ ನಿಗಲ್ನ ಲವಲವಿ ಕೆಪ್ಪಾಡು ಎಡ್ಡೆ ಹೊಸ ಹೊಸ ಇನ್ವೆನ್ಷನ್ ನಿಗಲ್ ಮಲ್ತೊಂಪೋಲೆ. Wish you good luck sir, God bless you. Thank you. Vijayanna, ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ಏರ್ಪ ನೋಡಿದ್ದೆ. ನಮಸ್ಕಾರ. ನಮಸ್ತೆ. ಸುರುಟ್ ಬಂದಾಗ ಎಂಕ್ ಇಂಥ ಸ್ಕಿಟ್ ಲಾಯ್ಕ್ ಆತು, it is good performance. But ಎನ್ನ ಲೆಕ್ಕಡು ಸುಂದರನ ಇನ್ನ ಲೆವೆಲ್ ಒಂಚು ನಲ್ಲ ಮಿತ್ತು ಬೈತು. ಇನ್ನೊಂದು ಕುಡಿತ ಆ್ಯಕ್ಟಿಂಗ್ ಆಲ್ವೇಸ್ ವೆರಿ ಗುಡ್ ಅಂಚಾದ ಒಂಚು ರೈಸನ್ ಬೊಕ್ಕ ಎಂಕ್ ಆ್ಯಕ್ಟಿಂಗ್ ರವೀನ ಆ್ಯಕ್ಟಿಂಗ್ ಮಸ್ತ್ ಇಷ್ಟ ಆಪುಂಡು. ಇನ್ನ ಟೀಮ್ ಭಾರಿ ಸ್ಟ್ರಾಂಗ್ ಪುಷ್ಪರಾಜ್ ರವಿ ಇನ್ನು ಬಾಕಿ ಜನರ ಇನ್ನ ಬುದ ಜಗನ್ನಿವಾಸ್ ಜಗನ್ನಿವಾಸ್ ಇರ್ನ ಇರ ರೋಲ್ ಕಮ್ಮಿ ಇತ್ತದು ಮತ್ತು ಇರ ಇರ್ನ ಆ್ಯಕ್ಟಿಂಗ್ ಲಾಕಿದ್ದು ಪಿಂಕಿನ ರೋಲ್ ಕರೆಕ್ಟ್ ಅಲ್ಲಿ ಪರ್ಫಾರ್ಮ್ ಮಾಡಿದರು. ಸ್ಕಿಟ್ಟೆಡ್ ಒಂಚೂರು ಒಂಚೂರು ನಾಟಕ ಲಾಗ ಪೋತುಂಡು, ಒಂಚೂರು ಪಂಚಸ್ ಇತ್ತು ಇತ್ತು ಮಾತ್ರ ಬೋರ್ ಆತುಜಿ ತೆಲ್ಕೆ ಎಲ್ಲ ಬರೋದಿತ್ತು ಮಾತ್ರ ಒಂಚೂರು ಸುಂದರಯ್ಯನ ಬಂದಾಗ ಅವು ಒಂಜಿ ಚೀಪೆ ನಲ್ಲ ಬೈದೋಡು. ಓವರ್ ಆಲ್ ಗುಡ್ ಆ್ಯಕ್ಟ್. ಬಟ್ ನಂಗೆ ಹೆಂಗೆ ನಮ್ಮ ಜಡ್ಜಸ್ ಹಾಕೋದು ಜನಕ್ಲೆಗ್ ನಿಖಲ ನಿಖಲ್ನ ಪ್ರೋಗ್ರಾಮ್ ತೂವರೆ ರೇಟ್ ಮನ್ಪೇರು ಐಗೆ ನಿಖಲ್ ಅಕ್ಲೆಗ್ ಭಾರಿ ಖುಷಿ ಅವು ಇದನ್ನ ಪರ್ಫಾರ್ಮೆನ್ಸ್ ಇದು. ಆ್ಯಂಡ್ ನೆಕ್ಸ್ಟ್ ಟೈಮ್ ಒಂಚೂರು ಇಂಪ್ರೂವ್ ಅನ್ಪ್ಲವೆ. ವೆರಿ ಗುಡ್ ಕಾನ್ಸೆಪ್ಟ್ ಲೈಕ್ ಆಯ್ತು. Thank you very much. Mandara ಕಲಾವಿದರು ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನನ್ನ ದುಂಬುಗುಲ ತುಳುನಾಡದ ಜನತೆ ತೆಲ್ಪೋನ ಬೇಲೆ ಇಂಚನೆ ಮಲ್ತೊಂದುಪ್ಪುಲೆ. All the best. Thank you. ಇನಿತ ನಮ್ಮ ಬಲಿ ತೆಲಿಪಾಲೆ ರೋಹನ್ ಕಾರ್ಪೊರೇಷನ್ ಸೀಸನ್ ಎಡಮ ನೆತ್ತ ಇನಿತ ಸುತ್ತು ನಿಡಿಗೆ ಮುಗಿತೊಂದುಲ್ಲ ನಿಗಲೆನ್ ತೆಲಿಪೋನಂಚಿತಿನ ನಿರಂತರ ಪ್ರಯತ್ನ ನಡತೊಂದೆಪ್ಪುಂಡು ತೂವೊಂದೆಪ್ಪುಲೆ ನಮ್ಮ ಟಿವಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.